ಸದಾಶಿವ ಒಡೆಯ ಮಾರುದ್ರ ಮಾಲಿಂಗೇಶ್ವರ ಗಣಪತಿ ದೇವರನ್ನ ಪಾದನ ಬತ್ತೊಂದು ಅಪ್ಪೆ ಮಹಾದೇವಿನ ವರಭಂಡಾರ ಮಲ್ಪ ಒಂದು ಕರೆ ಕಂಡಿಡು ಕಾತೊಂದು ಭಕ್ತನ ಚಿತ್ತನ ದೈವರಾಜ ಕೋರ್ತಬ್ಬನ ಧರ್ಮಗು ತರತಗ್ಗ ಒಂದು ಮೂಲನಾಗ ದೇವರ ಪಂತಮಲ್ಲ ಕುಟುಂಬದ ಪಂಜಿರುಳ ಒಪ್ಪಿಗೆ ತುಂಬುದಿ ಒಂದು ಧರ್ಮ ದೇವತೆಗೆ ತರಬೇರಿ ಬಗ್ಗಾದ ಮಲ್ಪನ ಚಿತ್ತನ ಪ್ರಾರ್ಥನೆ ಸ್ವಾಮಿ ಅಪ್ಪೆ ಮಂತ್ರ ದೇವತೆ ಅಪ್ಪೆ ಪಾರ್ವತಿ ದೇವಿ ಮಾಂಕಾಳಿ ಅವತಾರಣ ಧಾರಣೆ ಮಲ್ಪ ಒಂದು ಮಿತ್ತು ವೇಗಿಮ ಲೋಕ ಪುರ್ತು ತಿರ್ತು ಭೂಮ ಮಂಡಲಗೆ ಜತ್ತು ಬರ್ಪುನ ಚಿತ್ತನ ಸಂದರ್ಭ ಬಾಬಾ ಬುಡಾನಗಿರಿ ಚಿಕ್ಕಮಗಳೂರು ಜಿಲ್ಲೆ ದತ್ತಾತ್ರೇಯ ಪೇಟಡು ಸನ್ಯಾಸಿಗಳೇ ಮಾಯ ಮಲ್ಪ ಒಂದು ಒತ್ತಿ ಸನ್ಯಾಸಿ ಮಂತ್ರ ದೇವತೆ ಪಂಪುನ ಪುದರಣ ಪಡಿ ಒಂದು ತೆಂಕಾಯ ರಾಜ್ಯಗೂ ದೂರಂಗ ತೋಜುಡು ಸಾರತ್ತ ಮಲ್ಲನಾಡು ತೆಂಗಾರ ರಾಜ್ಯಡು ಬಾರೊಂದುಲ್ಲೇರು ಕುಂಟಾಲ ಮಂತ್ರಿ ಕುಂಟಾಲ ತಂತ್ರಿ ಇರುವೈಲ ಐಂದಾಲ ಬಟ್ಟುಡು ಬಾರೊಂದುಲ್ಲೇರು ಸೂಂತ್ಲಾಡಿ ಬರ್ಕೆಡು ಬಾರೊಂದುಲ್ಲೇರು ಅಪ್ಪೆ ಪನ್ನಗ ಗಂಗೆ ಬೈತೈತಿ ಮಗೆ ಪನ್ನಗ ಕರಿಯಾಡ ಕಾಂತು ಬೈತೆ ಬಾರಿಣಂಚಿತ್ತನ ಕಾಲುಡು ಕಲುವೆರ್ನ ಕಣ್ಣುಗಟ್ಟಿ ಹೆಚ್ಚಾಪುಡು ದೈವದ ಅಡಸ್ಥಾನ ಕಮ್ಯಾಪುಡು ಅಯ್ಯೋ ಎಲ್ಲ ಹಿರಿಯಾಕುಲು ಬಾರಿಣಂಚಿತ್ತನ ಒಂಜಿ ಕಾಲುಡು ಸಾಯಗೊಂಜಿ ದೈವತ್ತನ್ನು ಮೂಲಗೊಂಜಿ ಭೂತತ್ತನ್ನು ಪನ್ನುಗೊರ್ಪುನ ಮಾನಿ ಪತ್ತುಗೊರ್ಪುರಂಚಿತ್ತನ ಒಂಜಿ ದೈವತ್ತುಡು ನಾ ಬಾರಿಣಂಚಿತ್ತನ ಕಾಲುಡು ಸಾಯಗೊಂಜಿ ಭೂತಲಜ್ಜಿ ಕಾಂತು ಬೈತೆ ಕನ್ನಡು ಕನದುಕ್ಕ ತೆಪ್ಪುನಂಚಿತ್ತನ ಸಂದರ್ಭ ಮನದಾನಿ ಕುಲ್ಲರ ಕಾಂಡಲಕ್ಕೆ ಕಾಂತು ಬೈತೆ ದಳಕ ಶಿಂಗಾರ ವಂಡೆ ತುಲಾಶಿ ಮಂಟಪಕ್ಕೆ ಬರುವೆ ಸೂರ್ಯನ ತುಯ್ಯೆ ಸೂರ್ಯದಪ್ಪ ಕರ್ತೆ ಚಂದ್ರನ ತುಯ್ಯೆ ಚಂದ್ರದಪ್ಪ ಕರ್ತೆ ದೇವರನ ಮಂಟಪಕ್ಕೆ ಬರುವೆ ದೇವರನ ನಿತ್ಯ ಪೂಜೆ ಕರಿತೊಂದು ವರ್ಪನ ಚಿತ್ತನ ಸಂದರ್ಭ ದೈವದ ಪದೋಳಿಗೆ ಬರುವೆ ದೈವಕ್ಕೂ ಪೂರ್ಣಿರ್ದೆಯೇ ಬಟ್ಟಲ್ಡು ಕಾಯಿ ಕೂಲಿ ಗೊತ್ತಿಯೇ ತೂಕಾನಂದ ಉಜ್ಜರಳು ಕುಲಿಯೇ ಏರಪ್ಪ ಗಂಗೆ ಬೈತೆ ಇದೆ ನಮ್ಮನ್ನ ವಕ್ಕಿರ್ದ ಕಲಿಯರು ಮಕ್ಕನ ಚಿತ್ರ ದೈವನೇ ನಾನು ಮತ್ತೊಂದು ಬರ್ಪೆ ಅಂದು ಬನ್ನಿ ಹುಟ್ಟುದಿನ ಊರುಗು ಬೆರಿಬಾಡಿಯ ಕಾಂತು ಬೈತೆ ಬೋದು ಗೋಪೆ ಪಂಜದ ಇಲ್ಲು ಪತ್ತೊಂಜಿ ಬೈದನ ನಾಡುಗು ಬರುವೆ ಪತ್ತೊಂಜಿ ಬೈತೆ ಕಾಂತು ಬೈತೆ ಒಪ್ಪ ತಪ್ಪ ವಂಡೇರು ಸಾರತ್ತ ಮಲ್ಲನಾಡು ತೆಂಗಾರ ರಾಜ್ಯಕ್ಕೆ ಪೋಪನ ಚಿತ್ರ ಸಂದರ್ಭಗಳು ಕುಂಟಾಲ ಮಂತ್ರಿ ಉಲ್ಲೆರ ಇಚ್ಚರಂದಿಕೆ ಎನ್ನಗ ಉಪ್ಪರೆಗಾಂಡ ಉಲ್ಲೆರು ಬೇರಜಪ್ಪ ನೀರಜಪ್ಪ ಮತ್ತೆಂದ ಮಹಾಪೂಜನೆ ಕರಿತೊಂದುಲ್ಲೆರು ಕಾಂತು ಬೈದನ ಒಂಜಾಲೆಪ್ಪುಗು ಮೂಜಾ ಹೋಕೊಂದು ಇದ ಮುಟ್ಟ ಬರೆಂದಿನ ಕಾಂತು ಬೈದ ಇನ್ನು ದಾನಿವತ್ತರಂದಿಕೆ ಎನ್ನಗ ಯಾನವತ್ತಿನ ಕಾರ್ಯೋಗಲತ್ತು ಕಜ್ಜೋಗಲತ್ತು ಎನ್ನ ಬರ್ಕೆಡಂತ ಬಾಳೆರಜ್ಜಿ ಕಲ್ವೆರು ಮತ್ತು ನಂಚಿತ್ತನ ದೈವ ಬೋರ್ಡು ಬಂಡೆ ಯಾವ ಭೂತ ಬೋರ್ಡು ಕಾಂತು ಬೈದ ಮಲೆಭೂತ ಮೈಸಂದೆ ಪಿಲಿಭೂತ ಪಿಲ್ಕಂಡೆ ಆಟಿಕೈತ ಶಕ್ತಿ ಮೂಜಿಬುಕ ತಾಳು ಬೋರ್ಡೊಂದಕ್ಕೆ ಎನ್ನಗ ಅಂಚಿತ್ತನ ಸಾರಮನ್ಯ ದೇವೋಲಿ ಎನ್ನ ಬರ್ಕೆಡಾಂಡ ಉಳ್ಳ ಈರು ಕೊರಪುನಾಂಡ ಮನೆ ದೇವರನ ಬಲಾಬಾಗುಡು ಗುಬ್ಬಿ ದೇವರನ ಎಡಬಾಗುಡು ಹತ್ತಿರಿ ಮುಡಿತಾಲು ಕಪ್ಪುತ ಮೋನೆ ಗೊಲ್ದ ಬಟ್ಟ ಬಾರ್ದಿನ ಚಿತ್ತನ ದೈವ ಇರೇನಕ್ಕೆ ಎಂಡರಪ್ಪ ಅಪಗಂದಂಡ ಪ್ರಕಾರವಾದ ದೈವನ ಗುರುಡೊಂದಂಡ ಭಾಷೆ ಕಲ್ಪುಡು ಕಾಂತು ಬೈದ ದೇಶ ತಿಳ್ಕೊಂಡು ಬಂದಿರು ಕಾಂತು ಬೈದೆ ಭಾಷೆಯನ್ನು ಕಲಿತೆ ದೇಶರು ತಿಳ್ಕೊಂಡು ಬರ್ಪುನ ಚಿತ್ತನ ಸಂದರ್ಭ ಕುಂಟಾಲ ಮಂತ್ರಿ ಕುಂಟಾಲ ತಂತ್ರಿ ಪ್ರಕಾರವಾದ ಕಾಂತು ಬೈದನ ಭಕ್ತಿಗೆ ಪ್ರಕಾರ ಮನೆಮೆಚ್ಚ ಒಂದು ಮುಟ್ಟದ ಪಿದೇಡಿ ಊರ್ತಲ ಮುಟ್ಟದ ಒಲಡಿ ಆನುಂತೆ ಬಂಡೆರು ಆಟೆ ಹತ್ರ ತಿಂಗಳು ಬುಧವಾರ ದಿನತಾನಿ ಒಂಜಿ ಕನ್ನ ಬಜ್ಜಾಯಿ ಮೂಜಿ ಕನ್ನ ತಾರಿಣಿ ಬತ್ತಿಯರು ಕಾಂತು ಬೈದನ ತೆರಂಗು ದೈವನು ಒಚ್ಚಿತು ಬರ್ಪುನ ಸಂದರ್ಭ ಅಪಗಾರ ಒಂಜಿರುಪದ ಮಧ್ಯಸ್ಥನು ದೈವನ ಪತ್ತೊಂದು ಗೋಪುನ ಚಿತ್ರ ಸಂದರ್ಭಗಳು ಕಲಪತ್ತು ಕುಲ್ಲಡ ಗಿಡಪತ್ತು ಉಂತಡ ಅಪ್ಪೆನ ಪಿರೋಡು ಬಾಲೆ ಬತ್ತಿ ಲೆಕ್ಕ ಬರ್ಪುಳು ಬೆತ್ತದ ಪಿರೋಡು ಕಂಜಿ ಬತ್ತಿ ಲೆಕ್ಕ ಬರ್ಪುಳು ಪೆರೋಡದ ಪಿರೋಡು ಕಿಂಜಿ ಬತ್ತಿ ಲೆಕ್ಕ ಬರ್ಪುಳು ಅಪಗಂದನ ಕಾಂತು ಬೈದ ತುಳುನಾಡು ಗುಡಿಯೇ ಕೇರಳದ ಊರುಡಿಗೆ ಮತ್ತೊಂದು ಬರ್ಪುನ ಚಿತ್ರ ಸಂದರ್ಭ ತುಳುನಾಡಿಗೆ ಮತ್ತೊಂದು ಬೈದನ ಚಿತ್ರ ದೈವನ ಪ್ರಕಾರವಾದ ನಾಲು ಚೌಕದ ಕಲ್ಲುಬಾಡಿಯೇ ದೈವನು ನಮ್ಮೊಂದು ಆರಾಧನೆ ಮತ್ತೊಂದು ಬತ್ತೆ ದೈವನು ನಮ್ಮದು ಒಂದೈಕ ರಡ್ಡೈಕ 4 ದಿನ ಕರಿಯೊಡ್ಡ ಇಲ್ಲಡು ಬೊಪ್ಪೆ ಕಂಡುಡು ಕಾಟ ಬಾಕ್ಯಾರಡು ಪುಗೆಬೋ ಒಂದೊಂದು ಕಟ್ಟಮಾರದ ಅರಸು ದೊಡ್ಡ ಸೇಮಿಗರನ ಚಾವಡಿ ತಪ್ಕಾರವಾದ ಮಲ್ಲಯ್ಯ ಬಲಿಮೇಡು ತೋಚುಡು ಕಾಂತು ಬೈದೆ ಮತ್ತೊಂದು ವೈದ್ಯನ ಚಿತ್ರ ದೈವ ಇನ್ನ ಚಾವಡಿಗೆ ಬೈದನ್ನು ಬಂದರು ಕಟ್ಟದ ಆನೆದ್ದು ಮರಳು ಮಂಕಡ ಬತ್ತಿಯಲು ತೊಟ್ಟಿಲ್ದ ಬಾಲಿಗೆ ದಡಿಮುಡುಕು ದರ್ಶನ ಬರ್ಪುನ ಚಿತ್ರ ಸಂದರ್ಭ ಏರಿಯಾ ಕಾಂತು ಬೈದನಲ್ಲಿ ಕೂಡ ಎಂದು ಬಂದಾಗ ಕಾಂತು ಬೈದನ ಚಾವಡಿಗೆ ದುರ್ಜನ ಬಪ್ಪುಡು ದೈವದ ಪಡೆಯಲ ಕಾಲಿನ ಬತ್ತಿಯೇ ಕಿಕ್ಕಿರು ನೀರುಡು ಬತ್ತಿಯೇ ಕಾಂತು ಬೈದೆ ಕನ್ನಡು ಕನದುಕ್ಕ ದೆಪ್ಪುನ ಚಿತ್ರ ಸಂದರ್ಭ ಮಾಯದಪ್ಪ ಮಂತ್ರಮೂರ್ತಿ ಯೋಗುಡು ಬತ್ತದ ಪ್ರಕಾರವಾದ ಕಟ್ಟ ಮಾಡಿದ ದೇವನನ್ನು ಯಾನುಕು ಕಂದು ಬಂದರು ಈ ಪೋಲ ಅಂದು ಬಣ್ಣಗ ಅಪಗಂದನ ಏರಿಯ ಕಾಂತು ಬೇದ ಕಣ್ಣಿನ ಚಿತ್ರ ದೈವನಿ ಗಿರಪುಟ್ಪನ ಒಕ್ಕಿಲ ಸಕ್ಕಿಲ ಲಕ್ಷ್ಮಣ ಅಂದು ಕೇಳಿದರು ಒಕ್ಕಿಲ ಸಕ್ಕಿಲ ಲಕ್ಷ್ಮಣ ಸ್ವಾಮಿ ಅಪ್ಪೆಲ ಕತ್ತಿನ ಸಪ್ತನ ಮಾತ್ರ ಪಿರಬಡಿ ಎಂದು ಬಂದರು ಕಟ್ಟ ಮಾಡಿದ ಅರಸು ದೊಡ್ಡ ಸ್ವಾಮಿಗರರು ಅದಾಡು ಮುಡು ಉಷ್ಣರೊಂದಿಗೆ ಕಾಂತು ಬೇದನ ಕುದಾರಿದು ಚೊಂಗುದ ಬಟ್ಟಲು ಬರೆಪಾದು ಕೊರ್ಮಂತ ಸಂದರ್ಭ ಕುಂಕಲಾಡಿ ಬಟ್ಟೆಡು ಮನದೇವತೆಂದು ಬಂಪೊಂದು ಬಟ್ಟಲು ಕಟ್ಟ ಮಾರ ದೇವನ ಪಟ್ಟದ ದೈವವನ್ನು ಬಂಪೊಂದು ಬಟ್ಟಲು ರಾಯಿಲ ಅಂದಾಯ ಬಟ್ಟ
ಹೆಚ್ಚುವಡಿ ಬೈತೆ ಹಡಮುಜಿ ಬತ್ತ ಐದು ಬೈತೆ ಓಂಕರ ಬೈತೆ ಭಕ್ತರ ಬೈತೆ ಹಲಗ ಬೈತನ ಧರ್ಮಗೂ ತರತಕ್ಕ ಒಂದು ಬದೂರ್ದುಗಳು ಗಟ್ಟೆಂಟು ಗಟ್ಟ ಮತ್ತ ಮಾಯ ಮಂಗಳೂರು ಸಾವಿರ ಸೀಮೆಗೆ ಬರ್ಪುರ ಚಿತ್ರ ಸಂದರ್ಭ ಗೋಳೂರಮ್ಮ ಅಲೆಕಳ ಬಂದರೆ ಶರವಣ ಮಾಗಣಪತಿ ದೇವರು ಕತ್ರಿ ಮಂಜುನಾಥ ದೇವರನ್ನ ಧರ್ಮಗೂ ತರತಕ್ಕ ಒಂದು ಬದೂರ್ದುಗಳು ಗಟ್ಟೆಂಟು ಗಟ್ಟ ಬತ್ತನ ಚಿತ್ರ ಮಾಯ ಇನ್ನೊಂದು ರಾಜ್ಯಕ್ಕೆ ಬಂದಾಗ ವೀಪುಡು ರಾಜ್ಯಭಾರ ಮಲ್ಪನ ಚಿತ್ರ ಗ್ರಾಮ ದೇವರನ್ನ ಪಾತ್ರ ಪತ್ತೊಂದು ಸಾವಾಡದ ಬಾಮುಗು ಯಾವ ಕಾರಣ ಬರ್ತದೆ ಬಲತ್ಕಾರ ತೀತು ಉಲಯ ಹೋಗುವ ಲೆಕ್ಕಾಚಾರ ಮಾನವೇರ ಮತಿಪರ ಅಸಾಧ್ಯ ಆ ಕಾಲದ ಈ ಕಾಲ ಬಿಟ್ಟ ಆಗ ಭೋಗ ಪಂಚ ಪರ್ವ ಹೋಮ ನೇಮನು ಮಾಯದ ಬಂಡರದು ಸ್ವೀಕಾರ ಮತ್ತೊಂದು ವಿಚಿತ್ರ ಮಾಯ ಈ ಕಾರಣ ಪ್ರಕಾರವಾದ ಭಕ್ತಿ ಪೂರ್ವಕವಾದ ಗೊತ್ತನ ಸೇವೆಗೂ ಒಂದಿಗಿಂಡ ಪೇರಿಗೆ ಮಾಯದು ಉಂಡು ಮಲ್ಪನ ಸಂದರ್ಭ ಪ್ರಕಾರವಾದ ನಮ್ಮ ಜೀವನ ಅಟ ಸಂಸಾರ ಎತ್ತದು ನಮ್ಮಂದ ಏನು ಖಂಡಿತವಾದ ಬುಡಯ ಬಂಪುರನ್ನು ಬಿಟ್ಟ ಸಲ ದೈವ ಎತ್ತದು ನಮ್ಮೊಂದು ಆರಾಧನೆ ಮತ್ತೊಂದು ಬತ್ತೇರು ಉಂಡಾಪು ಚಿತ್ತನ ಗಲಿಗೆದ ಮೂರ್ತಾಪ ಗ್ರಾಮದೇವರ ಬಾಧವತ್ತನ್ನ ದೈವರಾಜ ಕೊರ್ದ ಮಾಯದ ಬೇಟುಕೊರ್ಲ ಕುಟುಂಬದ ಪಂಜಿರನ ಒಪ್ಪಿಗೆರದ ಮುದಿವಣ್ಣ ಆಕಾಶ ಮಾರ್ಗ ಗಗನ ಸಂಚರಿಸಿನ ಮಾಯ ತಿರ್ತು ಭೂಮಿ ಮಂಡಲದ ಜಪ್ಪಲೆ ತಿರ್ತು ಭೂಮಿ ಮಂಡಲ ಬುಳ್ಳೆ ದೈವಸ್ಥಾನಿದ ಆಯನದ ಮುದಿವನ್ನೇ ದೈವಸ್ಥಾನದ ಬುಳ್ಳೆ ಮನೆವಂಚವಡವನ್ನೇ ಮನೆವಂಚವನ ಬುಳ್ಳೆ ಪ್ರತಿಬಿಂಬಡವನ್ನೇ ಏರಂಚಿತ್ತನ ಗಣಪತಿ ಅಲಸ್ಸಿನ ಪನಿಯರ ಎಂಕಲ್ಲ ಕಚ್ಚ